ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿ ಪೀಸ್ ಪಕ್ಕ ಎಂಚಲ್ಲರ್ನೆಗಲ್ ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಲ್ಲಿ ಎನ್ನುವೆ ಇನ್ನಿತ ಲೈವ್ ಒಂಚೂರು ಫೇಲ್ ಆಡ್ಯನ್ನ ನೆಟ್ವರ್ಕ್ ಪೂರ ಸರಿ ತಿಕ್ಕಂದೆ ಅಂಚದೇನೇನು ನಿನಗ್ಲೆ ವಿಡಿಯೋ ಮಂತದ್ದು ಅಪ್ಲೋಡ್ ಮಂತ್ ಬಿಡ್ತಂದು ಒಳ್ಳೆ ಅಪ್ಪ ಅವನುಂಡು ಪೀಪೆದ ಅಪ್ಪ ನೆಯ್ ಪಾಡ್ದು ಮಲ್ತೊಂದುಲ್ಲೇನು ತುಲೆ ಅಪ್ಪ ರೆಡಿ ಉಂಡು ಎತ್ ಸ್ಮೂತ್ ಆತನ್ ತುಲೆ ಮಸ್ತ್ ಸ್ಮೂತ್ ಆತನ್ ಶೋ ಕೂಡ ಉರ್ಗುಂಡ ಲಾಯ್ಕ್ ಹಾಕೊಂಡು ಅಪ್ಪ ದೋಸೆ ಪುರ ತುಲೆ ಶೋಕೊಂಡು